वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। మంత్రాన్ని పంపే మంత్ర పండి బొక్క హారాన్ని బదులు మలుతున్నాం. ఓం శుక్లాం భరధరం విష్ణుం శశివర్ణం చతుర్భుజం ప్రసన్నవదనం ధ్యాయేత్ సర్వవిఘ్నోపశాంతయే వక్రతుండ మహాకాయ సూర్యకోటి సమప్రభ నిర్విఘ్నం కురు మే దేవ సర్వకార్యేషు సర్వదా. సర్వమంగళమాంగళ్యే శివే సర్వార్థసాధికే శరణ్యే త్రయంబకే గౌరే నారాయణీ నమోస్తుతే. హారన్ బదుమంతుల్ని ಭಟ್ರೆ ಎಂಚ ಮದ್ಮೆ ಮಲ್ಪೋರಿ ಕಾಸು ತಿಕ್ಕಂಡ ಇದು ಏನೆಲ್ಲ ಮದ್ಮೆ ಮಲ್ಪೋರಿ ಅಂಡ ಯಾನೆ ಮದ್ಮೆಗೆ 3 ದಿನ ದುಂಬು 5 ಲಕ್ಷ ಬದಿಗೆಂದಿತ್ತೆ 3 ದಿನ ಕಾತೆ 2 ದಿನ ಕಾತೆ ಇನಿ ಮದಿಮೆದ ದಿನ ಇನಿಲ ಕಾಸು ಬೈಗಿಂದ ಅಂಡ ಈ ಮದಿಮೇರ ಯಾನ್ ಬುಡಾಯೆ ఇంకొంత టైం కుర్లే అప్ప కాస్ కనపే పంతే కనపే
ಮಗ ಈತ ದಿನ ಖಾತೆಗೆ ನಾನು ಅಂತೆ ಬರ್ತು ಕಾಪಾಯನ. क्या बात है, क्या सीन है. शाबाश, मूल इत्ते मदी में ಏನನೋರಿಯನ್ನು ಬರಿಕ್ ಬಂದದು ಮೂಲಿತೆ ಮದಿಮೆ. ಶಬಾಷ್ ದೇವಣ್ಣ, ಈರ್ಕೆಂಡಿನ 5 ಲಕ್ಷ ಮುಲ್ಪ ಎರೆಗ್ಲ ಕೊರ್ರೆಗ ಅಪ್ಪುಜಿ ಅಂಚ ಪಂಡದು ಎನ್ನ ವಯಸ್ಸಿನ ಮದ್ವೆ ಉಂತುಜಿ ದಾಯ ಪಂಡ ಮದಿಮಾಯೇ ಮೂಲುಲೆ ಒಕ್ಕಡೆ ಆ ಪೊಣ್ಣನ ಭವಿಷ್ಯನ ಹಾಳು ಮಾಡ್ಕೊಂಡು ಜನ್ಮ ಕೋರ್ನಲ್ಲ ಓದ್ತಿ ಪೊಣ್ಣು ಯಾನ್ ಒಪ್ಪೆ ಸಂಜೀವಣ್ಣ, ಯಾನ್ ಅಲ್ಲೇನ್ ಬಿಡ್ಪೆ ಆಂಡ ಮದಿಮೆವರೆಗೆ 5 ಲಕ್ಷ ಕೊರ್ಪಿನಾಯೇ ಅಪಗಾಂಡ ಅಲ್ಲೇ ಯಾನೇ ಮದ್ಮೆ వచ్చా